ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಬಡ್ಸನೆ ಕಾಣಿರ್ದಿಂಚೆಲ್ಲ ಬಡ್ಸ ಫುಲ್ಲು ಮುಗಲ್ ಆಗ್ತದೆ. ಅವು ತಲ್ಪಾರ್ ಕಟ್ಟದಿನಿಗೆ ಕೋಡೆ ಮಡಲ್ ಬಿಡ್ದು ರಾತ್ರಿ ತಲ್ಪಾರ್ ತಿತ್ತು ಜಾರ್ತನು. ಯಾನ್ ಮಲ್ಲಿಗೆ ಕೊಯ್ಪಿನಿ ಎಂಚ ಬಂದು ಇತ್ತೆ ಕುಲೋ ಅಂದೆ ಕಾಣದ ಹೊರವರದ ಬೇಲೆ ಆಡ ಜೋಗುಲ್ ಸ್ಕೂಲ್ ಪೋಯರು ಮಲ್ಲಿಗೆ ಕೊಯ್ಯರು ಈ ಪನ ಪನ ಬರ್ಸ ಪನ ಕೊಡೆ ಪತನ್ ಪೂರ ಕೊಯ್ಯರ ಅಬ್ಜಿ ಎಂಚ ಕೊಯ್ಪಿನ ಕೊಡೆಪತ್ತು ಒಂಜಿ ಕೈಡು ಕೊಡೆಪತ್ತು ಕೊಯ್ಯಾರೆ ಅವು ಮಲ್ಲಿಗೆ ಖಾಲಿ ಮಲ್ಲಿಗೆ ಕೊಯ್ಪಿನಂಡ ಅವು ತೊಟ್ಟು ದೆಪ್ಪೊಡತೆ ಉರಿದಿನ ಮಲ್ಲಿಗೆ ಮೊಗ್ಗು ಖಾಲಿ ಆತಿನ ಕಿನ್ಕ ದೆಪ್ಪೊಡತೆ ಕಾಜಾನ ಶುರು ಆಪು ಅಂಚ ಅವು ಕೊಯ್ಯಾರೆ ಆಪುಜಿ ಬಸ್ಸಗ್ ಅವೇ ತೂಪಿನೇನೆ ಒಂಚ ಪನಿ ಪನಿ ಬಸ್ಸ ಬರೋನಿತ್ತು ನಾವು ಕಮ್ಮಿ ಆಪುಂಡು ಒಂದಿಜ್ಜಿ ಒಂದು ಜೋರು ಬತ್ತದ ಪೋಂಡಲ್ಲ ಕಮ್ಮಿ ಆಪು ಕತ್ತೊಂದುಲ್ಲೆ ಕಮ್ಮಿ ಆಪುಂಡು ಒಂಜಿ ಉಮಿಲ್ ಬಸ್ ಎಂಚ ಪನಿ ಪನಿ ಬರೋಂದಿತ್ತನ ಅಲ್ಪ ಅಲ್ಪ ತುಚ್ಚುಂಡು ಬರ್ತದಪ್ಪ ಒಂದು ಮಡಲ್ ಬೂಡ್ದು ಫುಲ್ಲು ಜಾಡ್ಲ ಕಜಾವು ಇತ್ತು ಅಡಿಪಾರ್ಲ ಆಪುಜಿ ಬಸ್ಸಾಗ ಅಡೆಗೆ ಅಂಟದು ನಾವು ಒಂದು ಕೊತ್ತಾಯಿ ಬೊಕ್ಕ ಅಡಿಪೋಡು ಚೂರು ಬರ್ಸ ಪನಿ ಕಡ್ಡಿನ ಅಡಿಪಾರ ಆಪು ಇಂಚ ಬರೋಂದಿತ್ತನ ಭಯ ಮುಟಲ್ಲ ಅರ್ಪುಣ ಅಂದಿನಿ ಈ ಸರ್ತಿ ವರಮಹಾಲಕ್ಷ್ಮಿ ಪೂಜೆಗೆ ಬರ್ಸಾನೆ ನಾನು ಕೆಲವರು 21ಗೆ ಮಂತೊಂದುಲ್ಲೇರು ನಾನು ಕೆಲವು ಬ್ಯಾಂಗ್ಳೂರ್ದಾಗ್ಲೇನ ವೀಡಿಯೋಸ್ ತುಪ್ಪೆ ಅಕಲ್ ಪೂರ ಎಲ್ಲದ ಈ ಫ್ರೈಡೆ ಮಂತೊಂದುಲ್ಲೇರು ನಮ್ಮ ಅಲ್ಪ 28ಗೆ ಯಾನ್ಲ ಇಲ್ಲಡ ಸಿಂಪಲ್ ಅದು ಪೂಜೆ ಮನ್ಪದೆ ಇಂಚ ಯಾಲ್ನ 28ಗೆ ಮನ್ಪನೊಂದುಲ್ಲೆ ಕೆಲವರು 21ಗೆ ಈ ಸರ್ತಿ ಅವ್ರು 2 ಸರ್ತಿ ಬೈದನ್ ತೊಜೋಡು ಅಂಚ ಕೆಲವು ಯಾನ್ ವೀಡಿಯೋಸ್ ತುಯ್ಯ 28ಗೆ ಮನ್ಪೊಲಿಂದೆ ಉಂಡು ಅಂಚ ಅದು ಧೈರ್ಯ ನಿಜ 21ಗೆಲ್ಲ ಒಂಜಿ ದಿನ ಎಪ್ಪುನತೆ ಯಾನ್ ಸೀರೆಲ್ಲ ತೊಂದುಜಿ ಯಾನ್ ಮುರಣೆ ಸಂಜೀವ ಶೆಟ್ಟಿಡ್ ಒಂಜೆ ಸಾರಿ ಕಂದಿನಿ ಅವು ಯಾನ್ ವೇರ್ ಮನ್ಪೊಡು ನೆನ್ನದಿತ್ತೆ ಒಕ್ಕ ದೇವೇರಿಗೆ ನೆಂದೆ ತೊಂದಿನಿ ಜಾನೆ ಅರ್ಜೆಂಟ್ ಆಂಡ್ ಮಸ್ತು ಹುಷಾರಿಜ್ಜಂದ ಇದಕ್ಕೆ ಒಲ್ಪಲ್ಲ ದೆತ್ತೋನರ್ನೇ ಆಯ್ಜಿ ಎಂಕ್ ಇದೊಂಜಿ ಆನ್ಲೈನ್ ಬುಕ್ ಮಂತ ಸಿಂಪಲ್ ಸಾರಿ ಯಾವ ಪಂದ್ ಸದ್ಯಗ ತೂಡು ಐಟ್ ಓವು ದೇವೇರೆ ದೀಪಿನಿ ಓವು ಯಾನ್ ವೇರ್ ಮನ್ಪುಂದು ಗೊತ್ತುಜಿ ಪಂಡ ಇತ್ತೆ ಕೋಡೆ ಬುಕ್ ಮಂತೀನಿ ಅವು ಬಂದಾಗ ಎಲ್ಲ ಜಾಣೆಂಕ್ ಬ್ಲೌಸ್ ಸ್ಟಿಚ್ ಮನ್ಪರ್ಲ ಬಂದು ಇತ್ತಿನ ಸಾರಿನ ಬ್ಲೌಸ್ ಸ್ಟಿಚ್ಚಿಂಗ್ ಕೊಡ್ದು ಅವೇನು ದೇವೇರೆ ದೀಪಿನ ಇಟ್ಟುಲ್ಲೆ ಬೊಕ್ಕ ನಮಕ್ ಮುಲ್ಪ ಸಾರ್ವಜನಿಕ ಪೂಜೆ ಆಪುಂಡು ವರಮಹಾಲಕ್ಷ್ಮಿ ಅವುಲ 28ಗೆ ಬೈಯಡುಂಡು ಯಾನ್ ಕಾಂಡೆ ಮನ್ಪುಂಡು 28ಗೆ ಆನಿ ಮೂಜಿ ಮುಹೂರ್ತ ಉಂಡು ಕಾಂಡೆ ಉಂಡು ಮಧ್ಯಾಹ್ನ ಗೊಂಜುಂಡು ಕೂಡ ಬಯ್ಯಗುಂಡು ಪಿರ ರಾತ್ರಿ ಗೊಂಜುಂಡು 11 ಗಂಟೆಗೆ ಅವು ಲೇಟ್ ಆಪು ಜನಾಲ್ ಮುಹೂರ್ತ ಉಂಡು ಬೇಲೆ ಪುರ ಪೋಪಿನಕ್ಲಿಗೆ ಅವು ಅಡ್ಜಸ್ಟ್ ಆಪು ನಂಚ ಮನ್ಪೊಲಿಂದ ದಾನ್ನ ಹೊರವರ ರಡ್ಡೆ ತಿಕ್ಕುಂಡು ಮುಹೂರ್ತ ಕಾಂಡೆ ಬಯ್ಯದ ಹೊರವರ ಮೂಜಿ ತಿಕ್ಕುಂಡು ಅಂಚ ಈ ಸರ್ತಿ 4 ಮುಹೂರ್ತ ತಿಕ್ಕುದನ್ 28ದ ಬನ್ನಿ ನಾನು ಎನ್ನದಾಲ ಶಾಪಿಂಗ್ ಆತಜಿ ಅವು ಉಂದು ಮಾತ ಇಲ್ಲಿ ಐಟಮ್ಸ್ ಕನಾರಿಪುಣತೆ ಪೂಜೆದ ಬ್ಲೌಸ್ ಪೀಸ್ ಅವು ಒಂದು ಮೂಲ ಆತಜಿ ತೋಡಿ ಸರ್ತಿ ಆನ್ಲೈನ್ ಕನಪವನಿ ಬಸ್ಸಾಗಿ ಹಿಂಗೆ ಪೋಪಿನ ಬಣ್ಣ ಉರುವಾಪು ಬೊಕ್ಕಿತೆ ಕೈಕಮ್ಮ ಪೋರ್ಲ ಬೋರಿಂಗ್ ಆಪುಂಡು ದುಮ್ಮದ ಶಾಪ್ ಇಜ್ಜಿ ಅಲ್ಪ ಗಚ ಪಚ ಆತನು ಅದು ಇಲ್ಲಡ್ಕುಲು ಒಂದು ಆನ್ಲೈನ್ ಕನ್ಪಂಡ ಬೆಸ್ಟ್ ಅಂತ ತೋಜು ನೆಂಕ್ ಪೂರ ತಿಕ್ಕುಡು ಕರ್ಪೂರ ದಿಂಚಲ ತಿಕ್ಕುಡು ಬತ್ತಿ ಕಟ್ಟು ಮುರಡೆ ಕನಪಾಯ ತೂಪಾಯ ನಿಕ್ಲಿಗೆ ನನ್ನ ಗಂಧದ ಕಡ್ಡಿ ಧೂಪ ಪೂರ ಅವಡು ಪೂರ ಆನ್ಲೈನ್ ತಿಕ್ಕುನು ರೇಟ್ಲ ಕಮ್ಮಿಗೆ ಉಂಡು ಅಂಚನೆ ಮನ್ಪುಗ ನೆನು ನಿನಿಯೆ ಪೂರ ಬುಕ್ ಮನ್ಪ ಎಲ್ಲ ಒಂಜಿ ಪೂಜೆಗೆ ನಾನೆಲ್ಲ ಒಂಜಿ ಅವ್ರ ದಿನ ಉಂಡತೆ ಹಬ್ಬಕ್ಕೆ ಬರು ಬಂದು ನಾನು ಮಲ್ಲಿಗೆ ಕೊಯ್ಯರೆ ಕಾತಿನಾನೆ ಬರ್ತೇನೆ ಬಸ್ಸ ಕೂಡ ಜೋರಾಣು ಮುಕುಲ್ ತುಲೆ ಡ್ಯಾನ್ಸ್ ಮನ್ಪುನು ವರ್ಷ ಕಾಂಡೆ ತಿಂಡಿ ಪಾಡ್ದೆ ಕೂಡ ಯಾನ್ ಪಾಡುವೆನಾ ಅಂದ್ ಕಪ್ಪುವ ವರ್ಷ ಪಾಡ್ದೇನ ತಕಾಂಡೆ ಹಲೋ ಪಡೋ ಯಾನ್ ಮಲ್ಲಿಗೆ ಕೊಯ್ಪೆ ಕೊಡೆ ಪತ್ತೊಂದಲ್ಲ ಒಂಚೂರು ಬೊಲ್ಕಿರ ಅಂಡಲ್ಲ ಬರ್ಸದ ಪನಿ ಕಡ್ಡಿಜ್ಜಿ ಕೊಯ್ಯೊಂದು ಬರ್ಪೆ ವರ್ಷನು ಸ್ಕೂಲು ಬುಡ್ದು ಬಂದಾಗ ದೀಚಿನ ಕೊಡೆ ನುಂಗರೆ ಕೊಯ್ಕ ಮಲ್ಲಿಗೆ ಎಂಚ ಕೊಯ್ಪಿನಿಂದ ಗೊತ್ತಾಪುಜಿ ಮಸ್ತ್ ಪುರ್ತುಲ ತಾಗಣು ಒಂತೆ ಮಲ್ಲಿಗೆ ಎತ್ತನಲ್ಲಿ ಕೊಡೆ ಪತ್ತೊಂದು ರಾಮಾಯಣ
ಕೈಟು ಕೊಡೆ ಪ್ಲೇಟ್ ಇದಕ್ಕಂತ ಪಾಡೋಡು ಮಲ್ಲಿಗಿತ್ತು ಕೊಯ್ದು ಪಿರ ಮೊಬೈಲ್ ಪತ್ತಾತ್ತೆ ನೆನಪಿದ್ದೆ ಅಂದ ಮಲ್ಲಿಗೆ ಕೊಯ್ದಾಂಡು ಮಲ್ಲಿಗೆ ಕೊಯ್ದಾನಾಗ ಬರ್ಸ ಕಮ್ಮಿ ಆಂಡು ಮಲ್ಲಿಗೆ ಕೊಯ್ನೆಟ್ಟಲ್ಲ ಕಮ್ಮಿ ಆದಿತ್ತು ಕೊಡೆಪತ್ತೊಂದೇ ಕೊಯ್ನಿಯಾನು ಇತ್ತ ಕಮ್ಮಿ ಆಂಡು ಮಲ್ಲಿಗೆ ಕಟ್ಟದಾಂಡು ಸಾಂಗ್ ಪಾಡ್ದು ಮಲ್ಲಿಗೆನ ಕಟ್ಟಿನಿ ಬೋರ್ ಆಪುಂಡು ಚಿನ್ನ ಗಂಟೆ 11 ಕಾಲ ಎಂಜಾಯಿಂಟ್ ಮಂತದ ಮರ್ತದ್ದಿಯೋಡು ಮುಕ್ಕಳಿಗೆ ನಟೆ ಬತ್ತ ಪಾತೆರ್ರೆಜ್ಜಿ ತಿಂಡಿ ಪಾಡುವೇರಿಂದ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಕಾಂಡದ ಪುರ ಹೊರತ ಬೇಲಾಂಡ್ ಮಲ್ಲಿಗೆ ಕೊಯ್ದು ಮಲ್ಲಿಗೆ ಕಟ್ಟದಾಂಡ್ ಅಂಚ ಅದೇನು ಕಾಂಡೆ ವ್ಲಾಗ್ ಮನ್ಪರ್ನ ಆಯ್ಚಿ ಇನ್ನು ಚೂರು ಬಿಸಿ ಇತ್ತ ಯಕ್ಷತನ ಪಪ್ಪಲ್ಲಿರತ್ತೆ ಮಾಮನ ಇಲ್ಲಾಡು ಅಕ್ಲ ನಾಗಬನ ಒಕ್ಕೇಲಿನಿ ಪೊಸತ್ತು ಅಂಚ ಲೇದೇರು ಅಂಚ ಅಡೆಪಿದಡ್ನಿ ಯಾನ್ ಪೋಪು ಜಿಂದಿತ್ತೆ ಬರ್ಪುಜಿ ಬಂಡು ಬೊಕ್ಕ ದ್ರಾಕ್ಷಕ್ಕೆಲ್ಲ ಬೈದೇರು ಬಲ್ಲ ಬಲ್ಲ ಪೊಯ್ ಪಂಡೇರು ಜನ ಮೇರ್ ಮೀನು ಪೋಪಿಂಡಿತ್ತೇರು ನಟೆ ಮುರಾನಿ ಪಾಡ್ನಿ ಅಮೃತ್ ನೋನಿಂದ ನಟೆ ವಾಪಸ್ ವೈಟ್ ಆತನಿ ಈತೇ ಪ್ಲೇಸ್ ವೈಟ್ ಆಪಿನಿ ಸಾಂತೆ ಹೆಂಗೆ ಇಷ್ಟಲ್ಲ ಇಜ್ಜಿ ಕಲ್ಲರ್ದ ಪದ ಏಪಲವರ ಪಾಡ್ನು ಈತ ಜಾಗ ವೈಟ್ ಆತನಿತ್ತ ಸರಿ ನಾನು ಪಿದಾಡುನು 11 ಗಂಟೆ ಚೂರು ಪುರಾಲ ಪೊರೆಂಡು ಬೊಕ್ಕ ನಮ್ಮ ಸಂಜೀವ ಶೆಟ್ಟಿ ಕಂದಿನ ಸಾರಿ ಸ್ಟಿಚ್ಚಿಗ್ಲ ಕೊಡ್ತು ಜಮೀನ್ ಸ್ಟಿಚ್ ಮನ್ಪರ್ಲ ಉಂಡು ಅವೇನು ಮತ್ತೆ ಬೇಲೆ ಮಂತೊಂದು ಪೋದ್ವರ್ಕ ಅಮ್ಮ ಒನಸ್ ಮಲ್ಪೇರಲ್ಲಿ ಗೊತ್ತಾ ಮಲ್ಪೇರು ನಾನು ಸಿಟಿ ಆಯ್ತು 1 ಗಂಟೆಗೆ 1 ಗಂಟೆದ ಹೌದಾದ್ರೆ ಗೋಪುರದಲ್ಲ ಕಾಪಿನ ಇಟ್ಟೆ ಬುಲ್ದದ ಬುಲ್ದು ಗೋಪುರ ತೊಜ್ಜಿ ನಾಗರತ್ನೇಶ್ವರನ ಗಲ್ಲಪ್ರಸಾದ ಇಟ್ಟೊಂದು ಒಂದಿ ಸುತ್ತು ಪತ್ತದ ಎದುರ್ಕೊಂಡಾಗ ಪೂಜೆ ಆದ ಪ್ರಸಾದದ ತಂದು ಒನಸಾದೆ ಕುಕ್ಕಿದಡ್ಲಿ ಆಂಟಿ ದ್ರಾಕ್ಷಕ್ಕಲ ಮೇಲ ಆಂಟಿದ ಪಂದು ಬರಿಯರ ಪೋಯರು ನೆಟೆನೆ ಉಂತಿ ಇಂಕದ ಹಾಲ ತೀರೊಂದಿದ್ದೆ ಒಂದು ಮುಟ್ಟು ಶೆಕೆ ಪಂಡ ಶೆಕೆ ನೆಟೆನೆ ರೋಡು ಉಂತಿ ಇಂಕ ಪಂದು ಬಲೆ ನಿಕುಲ್ ಪಂದು ಪ್ರಸಾದ ಜಯಂತಮ್ ದಿಕ್ಕೇರ ರೋಡ್ ಸೈಡ್ ಶೋಕುದ ಪೂ ಒಂಜಿದ ಇದೆತ್ತೆ ಅಂಟಿ ಪಂಡೇರು ದ್ರಾಕ್ಷಕ್ಕ ಪಂಡೇರು ಅವು ಪಜಿರ್ದೇನು ಉಪ್ಪಾಡು ಪಜಿರಂಡಲ್ಲ ಪೂಶ ಹೋಕೊಂಡು ಕಲ್ಲರ್ಲ ಬಾರಿ ಶೋಕೊಂಡು ಉಪ್ಪಾಡು ಜೋರು ಶೆಕೆ ಅವ್ಯಾವ ಪಾಯಸ ಪಾರ್ದು ಜೋರು ಬಾಜಲ್ಲ ಜೋರು ಕೊಳ್ಳುಂಡ ಚಪ್ಪೆ ಸೋಡ ಶೆಕೆ ಏತುಂಡು ಬಂದೇನ ಫೇಸ್ ತೋ ನನಗೆ ಗೊತ್ತಾ ಫುಲ್ಲು ಶೆಕೆ ಫುಲ್ಲು ದೊಂಬುಂಡಿನಿ ಅಪ್ಪ ಮರಿಯಲ್ಲದ ದೊಂಬತ್ತು ಬಂದ್ಬಿಡ್ತು ಅಂಚಾತನು ಅಪ್ಪ ರಡ್ಡು ಮನಸ್ ಬಂತಾನೆ ಗೆಂಚಾಪುಡು ಬಂದ ನಮನೆ ಅಡಿಗೆ ಮಂತಿದ್ದು ನಮನೆ ಉಂದು ಬತ್ತಿಲ್ಲ ಕಾಪು ಆತು ಬಚ್ಚಿನ ಶೆಕೆಕ್ ಅಪ್ಪ ಬಾರಿ ಶೆಕೆತ್ತನ ಗಾಳಿ
ಬಯ್ಯದ ಕಜಿಪ ಒಂದುಂಡು ಚೂರು ಬರ್ಪುಜಿ ನೀರು ದಾಲಾಪುಜಿ ಒಂದೋಲ್ ನಾಗ ದೇವೇರ್ ನಲ್ಪ ಕೋರ್ನಿ ಬೊಂಡ ಮಾಮ್ ಕಜಿಪ್ ಮನ್ಪದ ರೆಡಿ ಮನ್ಪುನು ಕೆಂಬುಡೆ ಮುರಣಿ ಕೈ ಕಮ್ಮಡ್ದೆ ತೊಂದಿನ ಕೆಂಬುಡೆಗ್ ಪುಳಿ ಮುಂಚಿಲಕ ಮನ್ಪುಗ ಪಂದು ಮಸಾಲ ಪೂರ ಫ್ರೈ ಮಂತದ ಏನೆ ಕೊಂಚೂರು ತಾರೆ ಪಾಡ್ದು ಕಡೆಪುನು ಹಂಡ ಕರೆಂಟ್ದ ಬೇಲೆ ಒಂದುಂಡು ಅಂಚದಿಗ್ಲಿ ಕಾಣೆ ಪೋತಿನ ಕರೆಂಟ್ ಇಜ್ಜಿ ಇತ್ನೆಟ್ಟೆಲ್ಲ ಬೈಜ್ಜಿ ಕರೆಂಟ್ ಬತ್ತಿಲಕ್ಕನೆ ರಪ್ಪ ಕಡೆದ ಒಂಚು ಕಚ್ಚಿ ಮನ್ಪುನ ಈಗ ಪೂರ ರೆಡಿ ಮಂತದೀನಿ ನಾನು ಅಂಟೆ ನಾಲರೆ ಒಂದು ಬತ್ತನ ಜೋಕುಲ್ಲನ ಬರೋಡ ಹತ್ರ ಇನಿ ಬಾರ್ಲಾಯ್ಕದ ಬುಲ್ಕಿದು ಕೋಡೆ ಬರ್ಸ ಇನಿ ಬುಲ್ಕಿದು ಶೆಕೆಟ್ ಒಪ್ಪದಾರ ಒಂಜಿ ಲೆಕ್ಕ ಏನಿ ಶೆಕೆ ಕೋಲ್ಲ ಫಂಕ್ಷನ್ ಪೋಪಿನತ್ತು ಕುಂಟು ಮಾತನು ಉಣಿತು ಕುಂಟು ಮಾಡ್ತದಿ ನೋಡ್ರ ಅಪ್ಪ ಪೂರೈತ ಕುಂಟು ಏನು ಮಾಡ್ತವ ಹೆಚ್ಚಲ ತಾರ್ಪಾಲ್ ಮಸಾಲ ಮತ್ತು ಫ್ರೈ ಮಂತದ್ದು ಇತ್ತಿನೆಟ್ಟೆ ಕರೆಂಟ್ ಬತ್ತಿಲಕ್ಕನೆ ಕಡೆಯರೆ ಪಾಡುವೆ ಯಾರು ನೆಕ್ಕುಣತೆ ಉದ್ದಿನ ಬೇಳೆ ಕೊತ್ತಂಬರಿ ಜೀರಿಗೆ ಮೆಣಸು ಬೊಕ್ಕ ಬೇವ್ರೆ ಈತ ಪಾಡ್ದು ಫ್ರೈ ಮಂತದೆ ನೆಕ್ಕೊಂಚೂರು ತಾರೆ ನೆಕ್ ಜಾಸ್ತಿ ತಾರೆ ಪಾಡ್ಯರೆ ಬಲ್ಲಿ ಒಂಜಿ ಚೂರು ತಾರೆ ಪಾಡ್ದು ಸರಿ ಜಾಸ್ತಿ ಪೇಸ್ಟ್ ಆಪಿನಂತ ಕಡೆ ಪೂಜಿಂದ ಇಂಚೆ ಪುಡು ಕಸ್ ಕಡೆಯೋಡು ಮುಂಚಿದ ಚೋಲಿ ಮತ್ತು ತಿಕ್ಕೊಡು ತಿನಿಯಾರೆ ಜಾಸ್ತಿ ಫ್ರೈ ಅವರೆ ಬಲ್ಲಿ ಇಮೇಟ್ ಕೆಂಬುಡೆ ಬೇಯರೆ ದೀತೆ ಒಂದು ಎಲ್ಲಿ ಕೆಂಬುಡೆ ಮುಡಿ ರಾಮ ಕೆಂಬುಡೆ ಮನ್ಪನ ಮಾವು ಕೆಂಬುಡೆ ಕಂತದಿತ್ತದೆ ಕೈ ಕಮ್ಮಡ್ದವು ನೆಕ್ ಬೆಲ್ಲಲ ಉಪ್ಪುಲ ಪಾಡುವೆ ನೆಕ್ ಬೆಲ್ಲಲ ಒಂದು ಚೀಪೆ ಜಾಸ್ತಿ ಪೋಡು ಸೇಮ್ ಟೆಂಪಲ್ ಸ್ಟೈಲ್ ಸಾಂಬಾರು ಆಪುಂಡಪ್ಪಗ ಮೊಕ್ಕ ಸಾರ್ಲ ತೆಳು ಮನ್ಪೊಡು ತುಲೆ ಇಂಚ ನೀರಿಪ್ಪೊಡು ಸಾರು ತುಲೆ ನಮ್ಮ ಮುಂಚೆ ಸರಿ ಸಣ್ಣ ಆಗ್ತದೆ ತುಲೆ ಇದು ಚೋಲಿ ತಿಕ್ಕೊಂಡತೆ ಅಂಚನೆಪ್ಪೊಡು ಅಂಚಂಡನೆ ಸಾಂಬಾರು ಟೇಸ್ಟ್ ಆಪಿನಿ ನನ್ನ ಮಗಳಿಗೆ ಮಸ್ತ್ ಇಷ್ಟ ಇಂದು ಸಾಂಬಾರು ನೆಕ್ಕೊಂಜಿ ಲಾಯ್ಕದ ಒಗ್ಗರಣೆ ಮುಂಚಿ ಬೊಕ್ಕ ಇಂಗು ಬೊಕ್ಕ ದಾಸೆಮಿ ಬೇವ್ರೆ ಈತ ಪಾಡೋಡು ಇಂಗು ಪಾಡೋಡೆ ಕೆಂಬುಡಿದ ಕಶ್ಪುಗೆ ಎಪ್ಪಲ್ಲ ಒಂಥರ ಫ್ಲೇವರ್ಲ ಕೊರ್ಪುಂಡು ಬೊಕ್ಕ ಗ್ಯಾಸ್ಟಿಕ್ ಅತ್ತೆ ಹೆವಿ ಗ್ಯಾಸ್ಟಿಕ್ ಜಾಸ್ತಿ ಗ್ಯಾಸ್ಟಿಕ್ ಕೆಂಬುಡೆ ಅದಕ್ಕೋಸ್ಕರ ಒಗ್ಗರಣೆ ಪಾಡೋಡು ಟೇಸ್ಟ್ ಆಯ್ನಂಚಿನ ಟೆಂಪಲ್ ಸ್ಟೈಲ್ ಸಾಂಬಾರ್ಲ ರೆಡಿ ಆಂಡ್ ಒಂದು ಸಾಂಬಾರು ನಮ್ಮ ಬಾಯ್ಲ್ಡ್ ರೈಸ್ ಇಡ್ತಲ್ಲ ವೈಟ್ ರೈಸ್ ಗೆಡ್ಡೆ ಸೂಟ್ ಆಪುಂಡು ಕಜ್ಜಿ ಪೊಂಜಿ ಆಂಡ್ ಐಕ್ ದದಾಂಡಲ ಕುಡುಂಜಿ ದದಾಂಡಲ ಬೋಡು ಹಪ್ಪಳ ಸಂಡಿಗೆ ದದಾಂಡಲ ಬೋಡು ತೂಕ ಬೊಕ್ಕ ದಾಲ್ ಇಜ್ಜಿ ಹಪ್ಪಳ ಸಂಡಿಗೆ ಐಟ್ ಒನಸ್ ಮನ್ಪುನು ಅವ ನಮ್ಮ ಬಾಯ್ಲ್ಡ್ ರೈಸ್ ಇರ್ತಲ್ಲ ವೈಟ್ ರೈಸ್ ಇತ್ತನ ಬೊಕ್ಕಲ ಶೋಕ್ ಆಪುಂಡು ಅಂಡ ಹೀಟ್ ಆಪುಂಡು ಮಧ್ಯಾಹ್ನ ನಾಗದೇವಿನೊಂದು ವೈಟ್ ರೈಸ್ ಒನಸ್ ಮಂತದಿನಂತೆ ಪಿರ ಅವೇನೆ ಒನಸ್ ಮಂತನ ಹೀಟ್ ಆಪುಂಡು ಓಕೆ ಫ್ರೆಂಡ್ಸ್ ಇನ್ನಿತಿ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ಕೋಡೆದಲ್ಲಿ ಇನ್ನಿತ್ತಲ್ಲ ಒಟ್ಟಿಗೆ ಇನಿ ಎಂಡ್ ಮಂತೊಂದುಲ್ಲೆ ನನ್ನ ಎಲ್ಲದ ವ್ಲಾಗ್ ತಿಕ್ಕಗ ಲಾಗ್ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಹೈಪ್ ಬಟನನ್ನು ಪ್ರೆಸ್ ಮನ್ಪ್ಲೆ ಬಂದು ಇನ್ನಿತ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ